ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪನ್ನೀರ್ ಬೊಕ ಬಟನಿದ ಕಜಿಪ್ಪು. ಅವೆ ನೆಂಚ ಮನ್ಪುನಿ ಪಂದ್ ತೂಕನಿ ಬಲಿ. ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೆನು ತೂಕ. ಉದ್ದ ಮುಂಚಿ ಮೂಜಿ, ಕುದ್ಯ ಮುಂಚಿ ಮೂಜಿ, ಕೊರಂಟ್ ಮೂಜಿ ಪೀಸ್ ಬೊಳ್ಳುಳ್ಳಿ, ಒಂಜಿ ಲವಂಗ, ಒಂಜಿ ಎಲ್ಯ ತುಂಡು ಚಕ್ಕೆ, ನೀರುಳ್ಳಿ ಒಂಜಿ, ಟೊಮೆಟೊ ಒಂಜಿ, ಒಂತೆ ನೆಸಲ್ ತಪ್ಪು, ಕೊತ್ತಂಬರಿ ಒಂಜಿ ಚಮಚ, ಜೀರಿಗೆ ಕಾಲ್ ಚಮಚ, ಮಂಜಲ್ದ ಪೊಡಿ. ಇತ್ತೆ ಮುಂಚಿನ ಪೊದುಪೆರ ಒಂಜಿ ಪ್ಯಾನ್ ಗೊಂತ ಎಣ್ಣೆ ಪಾರ್ದು ಐಕ್ ಮುಂಚಿನ ಪಾಡ್ಗ ಉದ್ದ ಮುಂಚಿಲ ಕುದ್ದೆ ಮುಂಚಿಲ ಕೊತ್ತಂಬರಿ ಜೀರಿಗೆ ಇಂದೆನ್ ಮಾತ ಸರಿಟ್ ಪೊದುಪೊಡು. ನೇನು ಪೊತ್ತುದಾತುಂಡು. ನನ ಇತ್ತೆ ಗ್ಯಾಸ್ನು ಆಫ್ ಮನ್ಪುಗ. ಪೊತ್ತುದಿನ ಸಾಮಾನು ಮಿಕ್ಸಿ ಜಾರ್ಗ್ ಪಾಡ್ಗ. ಅವೆನ್ ನನ ಪೊಡಿ ಮನ್ಪೊಡು. ಪೊಡಿ ಮನ್ಪುನ ನೀರ್ ಪಾಡ್ನ ಬೊರ್ಚಿ. ಇತ್ತೆ ಪೊಡಿ ಮಂತುದಾತುಂಡು. ಈತ್ ಪೊಡಿ ಮಂತುಡ ಯಾವು. ಒಂಜಿ ಪ್ಯಾನ್ಗ್ ಎಣ್ಣೆ ಪಾರ್ದು ಎಣ್ಣೆ ಬೆಚ್ಚ ಆಯಿನಕ ಐಕ್ ನೀರುಳ್ಳಿನ ಪಾಡ್ಗ. ಇತ್ತೆ ಐಕ್ ನೀರುಳ್ಳಿನ ಪಾಡ್ಗ. ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲ. ಅವೆನ್ ಬಾಡಿನೇಟ ಪೊದುಪೊಡು. ನೀರುಳ್ಳಿ ಬ್ರೌನ್ ಆಯಿನೇಟ ಪೊದುಪುನ ಬೊರ್ಚಿ. ಖಾಲಿ ಬಾಡಿನೇಟ ಪೊತ್ತುಂಡ ಯಾವು. ಇತ್ತೆ ಐಕ್ ಪಾಡ್ಗ ಬೊಳ್ಳುಳ್ಳಿ. ಬೊಳ್ಳುಳ್ಳಿ ಮೂಜಿ ಪೀಸ್ ಪಾಡೊಂದುಲ್ಲೆ. ನನ ಇತ್ತೆ ಟೊಮೆಟೊನು ಪಾಡ್ಗ. ಒಂಜಿ ಟೊಮೆಟೊ ಪಾಡೊಂದುಲ್ಲೆ. ಅವೆಲ್ಲ ಬಾಡ್ನೇಟ ಪೊದುಪೊಡು. ಇತ್ತೆ ಪಾಡ್ಗ ಒಂಜಿ ಲವಂಗ, ಒಂಜಿ ಎಲ್ಯ ತುಂಡು ಚಕ್ಕೆ, ಅವೆಲ್ಲ ಒಂತೆ ಪೊದುಪೊಡು. ನನ ಪಾಡ್ಗ ಐಕ್ ಕೊರಂಟುನು. ಕೊರಂಟು ಒಂತೆ ಪಾಡ್ನ ಯಾವು. ನೇನು ಮಾತ ಸರಿಟ್ ಪೊದುಪೊಡು. ಇಂದು ಪೊತ್ತುದಾಯನೆ ನನ ಪಾಡೊಡು ಐಕ್ ನೆಸಲ್ ತಪ್ಪುನು. ಇತ್ತೆ ಗ್ಯಾಸ್ನು ಆಫ್ ಮನ್ಪುಗ. ನೇನು ಪೇಸ್ಟ್ ಮನ್ಪೆರೆ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ಇತ್ತೆ ಪೇಸ್ಟ್ ಮನ್ಪೆರೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲ. ನೀರ್ ಬೋಡಾಂಡ ಪಾಡೊಲಿ. ಇತ್ತೆ ಪೇಸ್ಟ್ ಮಂತುದಾತುಂಡು. ನನೊಂಜಿ ಪ್ಯಾನ್ಗೆ ಎಣ್ಣೆ ಪಾರ್ದು ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಐಕ್ ಜೀರಿಗೆನು ಪಾಡೊಡು. ನನಿತ್ತೆ ಐಕ್ ದಾಸೆಂಬಿ ಪಾಡ್ಗ. ದಾಸೆಂಬಿ ಪುಡಾಯಿನ ಬಕ್ಕ ಐಕ್ ಪಾಡ್ಗ ಮುಂಚಿನ ಮುಂಚಿ ಕಟ್ ಮಂತುದು ದೀತೆ. ಉದ್ದ ಮುಂಚಿನ ಕಟ್ ಮಂತುದು ಪಾಡೊಂದುಲ್ಲೆ. ನನ ಐತ ಕಲರ್ ಚೇಂಜ್ ಆನಗ ಐಕ್ ಪಾಡ್ಗ ನೆಸಲ್ ತಪ್ಪು. ನನಿತ್ತ ಪೊಡಿ ಮಂತು ದೀತಿನ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಇಂದೆತ ಪೊಡಿನ ಪಾರ್ದು ಎಣ್ಣೆಡ್ ಸರಿಟ್ ಪೊದುಪೊಡು. ಐತ ಪಜ್ಜಿ ವಾಸನೆ ಪೋಯಿನೇಟಲ ಅವೆನು ಪೊದುಪೊಡು. ಇತ್ತೆ ನೀರುಳ್ಳಿ ಬೊಳ್ಳುಳ್ಳಿ ಐತ ಪೇಸ್ಟ್ ಮಂತು ದೀತಿನ ಅವೆನು ಪಾಡೊಂದುಲ್ಲೆ. ಅವೆಲ್ಲ ಅಂಚನೆ ಸರಿಟ್ ಎಣ್ಣೆಡ್ ಪೊದುಪೊಡು. ಐತ ಪಜ್ಜಿ ವಾಸನೆ ಪೋಯಿನೇಟಲ ಅವೆನು ಎಣ್ಣೆಡ್ ಪೊದುಪೊಡು. ಐದ ಕೈಕು ಒಂತೆ ನೀರ್ ಪಾಡ್ಗ. ಮಿಕ್ಸಿ ಜಾರನ್ನು ದೆಕದಿನ ನೀರ್ನು ಪಾಡೊಂದುಲ್ಲೆ. ಅವೆನು ಪಾರ್ದು ಮಸಾಲೆನ್ ಮಾತ ಸರಿಟ್ ಮಿಕ್ಸ್ ಮನ್ಪುಗ. ನನೆತ್ತೆ ಐಕ್ ಪಜ್ಜಿ ಬಟಾಣಿನ ಪಾಡ್ಗ. ಪನ್ನೀರನ್ನು ಪಾಡ್ಗ. ಅವೆನ್ ಮಾತ ಮಸಾಲೆದೊಟ್ಟಿಗೆ ಸರಿಟ್ ಮಿಕ್ಸ್ ಮನ್ಪುಗ. ನನೆತ್ತ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ. ಮಂಜಲ್ದ ಪೊಡಿ ಒಂಜಿ ಕಾಲ್ ಚಮಚದಾತ್ ಪಾಡೊಂದುಲ್ಲೆ. ನನೆತ್ತೆ ಬಟಾಣಿಲ್ನ ಪನ್ನೀರ್ಲ ಬೆಯ್ಯರೆ ಬುಡ್ಕ. ಇತ್ತೆ ಐಕ್ ನೀರ್ ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ಗ. ಯಾನ್ ಮೂಲು ಕಲ್ಲುಪ್ಪು ಪಾಡೊಂದುಲ್ಲೆ. ನನೆತ್ತೆ ಅವೆನ್ ಮಾತ ಸರಿಟ್ ಮಿಕ್ಸ್ ಮಂತುದು ಲಿಡ್ ಕ್ಲೋಸ್ ಮಂತುದು ಬೆಯ್ಯರೆ ಬುಡ್ಕ. ಇತ್ತೆ ಲಿಡ್ ಓಪನ್ ಮಂತು ತೂಕ. ಪನ್ನೀರ್ಲ ಬಟಾಣಿಲ ಬೇಯ್ತುದುಂಡು. ನನೆತ್ತೆ ಐಕ್ ಲಿಂಬೆ ಪುಳಿ ಪಾಡ್ಗ. ಇತ್ತ ಅವೇನ್ ಮಾತ ಸರಿಟ್ ಮಿಕ್ಸ್ ಮನ್ಪುಗ. ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡುಗ. ಇತ್ತ ರೆಡಿ ಆತುಂಡು ಪನೀರ್ ಬಕ ಬಟಾಣಿದ ಕಜಿಪ್ಪು. ಅವೇನು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪನ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. Thank you.